ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 27/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕುಲೆ ಒವ್ವೆ ವಿಕರ್ಮ ಮಲ್ತದು ಮುಚ್ಚಿದ್ದೀಯರ ಬಲ್ಲಿ ಮುಚ್ಚಿದ್ದಿ ಒಂದು ಸಬೆಟು ಕುಲ್ಲು ನಕಲ್ನ ಮಿತ್ತು ಮಸ್ತ್ ಶಿಕ್ಷೆ ಆಪುಂಡು. ಆಯ್ನೆರ್ದವರ ಎಚ್ಚರಿಕೆ ಎಪ್ಪಡು ವಿಕಾರದ ಕಠಿಣ ತಪ್ಪು ಏಪಲ ಆವಂದೆಪ್ಪಡು. ಪ್ರಶ್ನೆ: ವಾ ಲಕ್ಷನು ದುಂಬುದಿ ಒಂದು ಸದಾ ಪುರುಷಾರ್ಥಡು ಮುಂದುವರಿ ಒಂದು ಪೋಡಾಪುಂಡು? ಉತ್ತರ: ಎಂಕಲ್ನ ಲಕ್ಷ್ಯವಾದುಂಡು ಎಂಕುಲು ಸುಪುತ್ರಾದ ಅಪ್ಪ ಅಮ್ಮನ ಸಿಂಹಾಸನಾಧಿಕಾರಿ ಆವಡು. ಪ್ರತಿ ಹೆಜ್ಜೆಡು ಬಾಬನ ಅನುಸರಣೆ ಮಲ್ಪೊಡು. ಕುಲ ಕಳಂಕಿತ ಅಪನಂಚಿನ ನಡವಳಿಕೆ ಬಲ್ಲಿ. ಇಂಚಿನ ಸುಪುತ್ರರು ಅಕ್ಲಿನ ಯಾತ್ರಿಕರು ಪಂದು ತೆರಿದು ಯಾತ್ರೆಡು ಸದಾ ತತ್ಪರರಾದುಪ್ಪೆರು. ಯಾತ್ರಿಕರು ಏಪಲ ಸಹ ಯಾತ್ರೆಡು ಪತಿತಾದುಪ್ಪುಜೆರು. ಒಂಜಿ ವೇಳೆ ಏರಾಂಡಲ ವಿಕಾರಗು ವಶಾಪಿರು ಪಂದಿತ್ತಂಡ ಪುಡಿ ಪುಡಿ ಆಪೆರು. ಸತ್ಯನಾಶವಾದ ಬುಡ್ಪುಂಡು. ಐರ್ದು ಬೊಕ್ಕ ಮಸ್ತ್ ದುಃಖಿ ಆಪೆರು. ಗೀತೆ: ಬಾಲ್ಯದ ದಿನಕುಲೆನು ಮರಪೆರಬಲ್ಲಿ. ಓಂ ಶಾಂತಿ. ಇಂದು ಜೋಕ್ಲೆಗಾದಿ ಗೀತೆಯಾದುಂಡು. ಮಮ್ಮ ಬಾಬಾ ಪಂದು ಕುಡ ವಿಕಾರುಡು ಪೋಯೆರಡ ಅಕುಲು ಸೈತು ಪೋಯೆರು ಪಂದು ತೆರಿಲೆ. ಈ ಗುರಿ ಮಸ್ತ್ ಎಚ್ಚರಿಕೆಯನ್ನು ಕೊರ್ಪುನಾದುಂಡು. ಯಾನು ಪರಮಪಿತ ಪರಮಾತ್ಮನ ಸಂತಾನಾದುಲ್ಲೆ ಬೊಕ್ಕ ವಿಚಿತ್ರವಾದುಲ್ಲೆ. ಓಡಿ ಮುಟ್ಟ ಯಾನು ಪರಮಧಾಮೋಡು ಉಪ್ಪೆನೋ ಅಡೆ ಮುಟ್ಟ ವಾಸ್ತವಡು ಎಂಕು ಒವ್ವೆ ಚಿತ್ರ ಒಪ್ಪುಜಿ ಪಂಡ ಶರೀರ ಒಪ್ಪುಜಿ. ಐದು ಬೊಕ್ಕ ಚಿತ್ರನು ದೆದೊಂದು 84 ಜನ್ಮನು ಭೋಗಿಸದು ಇತ್ತೆ ಯಾನು ಶರೀರದ ಪಂಡ ಈಶ್ವರನ ಜಕಿಳಿದ ಸಂತಾನಾದುಲ್ಲೆ. ಈಶ್ವರನ ಜಕಿಳಿದ ಸಂತಾನ ಪಂದು ನಿಶ್ಚಯ ಮಂತೊಂದು ಐದು ಬೊಕ್ಕ ಒಂಜಿ ವೇಳೆ ವಿಕಾರುಡು ಪೋಯೆರಡ ಸೈತಿಲೆಕ. ಇಂದು ಅಂತೂ ನಿಕ್ಲೆ ಗೊತ್ತುಂಡು ಬಾಬಾ ಸುಖನು ಕೊರ್ಪುನಾರ್ಲ ಆದುಲ್ಲೆರ್. ಐರ್ದೊಕ್ಕ ಧರ್ಮರಾಜನ ಮುಖಾಂತರ ಪೂರ್ಣ ಲೆಕ್ಕೋನ್ಲ ದೆತೊನುವೆರು. ಬಾಬಾ ದುಃಖನಂತು ಕೊರ್ಪುಜೆರು. ಆರಂತು ಸುಖದಾತ ಆದುಲ್ಲೆರು. ಆಂಡ ಬಾಬಾ ತೆರಿಪದೆರು ಎಂಚ ಸರ್ಕಾರ ಉಂಡು. ಐರ್ದವರ ಸರ್ಕಾರದ ಜೊತೆ ಧರ್ಮರಾಜ ಪಂಡ ಮುಖ್ಯ ನ್ಯಾಯಾಧೀಶರ್ಲ ಉಲ್ಲೆರು. ಓರಿ ನನೊರಿಯರ್ದು ಪ್ರತಿಜ್ಞೆಯನ್ನು ಮಲ್ಪವಂದುಲ್ಲೆರತ್ತೆ. ಐರ್ದವರ ಸ್ವಯಂ ಭಗವಂತೆ ತೆರಿಪಯರು. ಒಂಜಿ ವೇಳೆ ನಿಕುಲು ವಿಕಾರುಡು ಬುರ್ದು ಪತಿತಾಯರು ಕುಡ ತೆರಿಪಾಯ್ಜರ್ ಪಂಡಿತ್ತನ ನೂದೆ ತಾತು ಶಿಕ್ಷೆಯಾಪುಂಡು. ಬಾಬನ ಜೋಕ್ಲಾದ ಒಂಜಿ ವೇಳೆ ಕುಡ ಮುಚ್ಚಿದ್ದಿ ಒಂದು ನರಕದ ದ್ವಾರ ಆಯರ್ಡ ಅಂಚನೆ ಬಾಬಗ್ ಸಮಾಚಾರವನ್ನು ಕೊರ್ಜರ್ ಪಂಡಿತ್ತನ ಒಂಜೇ ಸಾರಿ ಸೈತು ಪೋಪರು. ಐದು ಬೊಕ್ಕ ಏತೆ ಪುರುಷಾರ್ಥ ಮಲ್ತಂಡಲ ಸಹ ವಿಜಯ ಪಡೆಯರ ಸಾಧ್ಯ ಇಜ್ಜಿ. ಬಾಬಾ ಸೂಚನೆಯನ್ನು ಕೊರೊಂದುಲ್ಲೆರು. ಮಸ್ತ್ ಜೋಕ್ಲುಲ್ಲೆರು. ಅಕುಲು ಮುಚ್ಚಿದ್ದೀಪೆರು. ವಿಕಾರುಡು ಪೋಪನೆ ಮಸ್ತ್ ಮಲ್ಲ ಪಾಪ ಆದುಂಡು. ಮುಚ್ಚಿದ್ದಿ ಒಂಡೆರಡ ಸೈತಿಲೆಕ. ಇಂಚಿನಕುಲು ಎನ್ನ ಜೋಕುಲಾವಂದಿತ್ತಂಡನೆ ಮಸ್ತ್ ಎಡ್ಡೆ. ಜೋಕುಲು ಕುಪುತ್ರಾದಿತ್ತೆರಡ ಈ ಬಾಲೆ ಅಂತೂ ಎನ್ನ ಕುಲಕ್ಕು ಕಲಂಕಿತ ಪಂದು ಬಾಬಾ ಪನ್ಪಿರತ್ತೆ. ಬಾಬಾಗು ಇಂದು ಮಾತಲ ಎಂಚ ತೆರಿಯುಂಡು ಪಂದು ತೆರಿಯುನೊಚ್ಚಿ. ಭಲೆ ಈ ಬ್ರಹ್ಮಲ ಬಾಹರ್ಯಾಮಿ ಆದುಲ್ಲೆರು. ಮೇರೆಗೆ ಎಂಚಿನಲ ತೆರಿಪವಂದೆಪ್ಪು. ಆಂಡ ಶಿವಬಾಬಾ ಅಂತೂ ಎಡ್ಡೆ ತೆರಿಯೊಂದೆರು. ಬಾಬಾ ತೆರಿಪೋಯರು ಯಾನಂತೂ ಸುಖ ಕೊರ್ಪುನ ಆಯದುಲ್ಲೆ. ಆಂಡ ಪ್ರತಿಯೊರೆಗ್ಲ ಅಕ್ಲ ನಡವಳಿಕೆದ ಅನುಸಾರ ಶಿಕ್ಷೆ ತಿಕ್ಕುಂಡು. ಬಾಬಾ ಮಾತೆರೆಗ್ಲ ತೆರಿಪೋಯರು. ಐಟ್ಲ ನಾರಿಯರು ಮಸ್ತ್ ಎಚ್ಚರಿಕೆರ್ದುಪ್ಪೊಡು. ಏಪಲ ಸುಳ್ಳುನು ಪನಿಯರ ಬಲ್ಲಿ. ಬಾಬಾ ಪುರುಷರೆರ್ದಲ ನಾರಿಯರ್ನ ಮಿತ್ತು ಹೆಚ್ಚಿಗೆ ದಯಾರದಿಯಾದುಪ್ಪೆರು. ದಯಪಂಡ ನಾರಿನು ಮಸ್ತ್ ಸತಾಯಿಸವೆರು. ಬಾಬಾ ಬತ್ತದು ಮಾತೆಯರ್ನ ಮಿತ್ತು ಕಲಶೊಂದೀಪೆರು. ಐನೆರ್ದವರ ಮಾತೆಯರ್ನ ಮಿತ್ತು ಏತು ಮಲ್ಲ ಜವಾಬ್ದಾರಿ ಉಂಡು. ಬಾಬಾ ವಿಕಾರಗಾದು ಏತು ಪನ್ಪೆರೋ ಆತು ಕ್ರೋಧಗು ಪನ್ಪುಜೆರು. ವಾಸ್ತವಡು ಒವ್ವೆ ಪತಿತೆರು ಈ ಸಭೆಟು ಕುಲ್ಲು ಅಂದ್ರೆ ಸಾಧ್ಯ ಇಜ್ಜಿ. ಓಲಾಂಡಲ ಪತಿತೆರ್ನ ಜೊತೆ ಸೇರೋಡಾಪುಂಡು. ಹಿರಿಯ ವ್ಯಕ್ತಿಲು ಹೆಚ್ಚ ಪತಿತಾದುಪ್ಪೆರು. ದಯಗು ಪಂಡ ಅಕಲ್ನ ಕೈತಲ್ ಕಾಸುಂಡತ್ತೆ. ಐನೆರ್ದವರ ಎಂಕುಲು ಅಪವಿತ್ರಾಪುನೆರ್ದವರ ಪಾರು ಮಲ್ಪುಲೆ ಪಂಡು ಮಾತೆಯರೇ ಲೆಪ್ಪೆರು. ಮಾತೆರ್ಲ ದುಃಖಿಯಾದುಪ್ಪೆರು. ಮಾತೆಯರ್ನ ಆ ಬುಲಿಪುನಿಕೆ ಎಂದು ಬಾಬಾ ಬರ್ಪೆರು. ಐರ್ದವರ ಮಾತೆಯರು ಮಸ್ತ್ ಎಚ್ಚರಿಕೆರ್ದುಪ್ಪೊಡು. ಪುಕರಾಜಪುರಿ ನೀಲಂಪುರಿ ಪುದರ್ಲ ಸಹ ಮಾತೆಯರನಾದುಂಡು. ಬಾಬಾ ಎಚ್ಚರಿಕೆಯನ್ನು ಕೊರ್ಪೆರು. ಮುಲ್ಪ ಅಸುರೆರ್ದು ದೇವತೆಯಾದ ಮಲ್ಪರಾಪುಂಡು. ಪತಿತೆರೆಗು ಅಸುರೆರು ಪಂದು ಪನ್ಪೆರು. ಈ ಇಡೀ ಪ್ರಪಂಚ ಪತಿತ ಅಸುರಿ ಪ್ರಪಂಚವಾದುಂಡು. ಪತಿತ ಪ್ರಪಂಚೋಡು ಏರ್ಲ ಪಾವನೆರುಪ್ಪುಜೆರು. ಸನ್ಯಾಸಿಲೆಗಾದು ತೆರಿಪೋಡಾಪುಂಡು. ಅಕುಲು ಒವ್ವೆ ದೇವತೆಲ್ನ ರೀತಿ ಪಾವನೆರಿಜ್ಜೆರು. ದಯಪಂಡ ಅಕುಲು ಉಪ್ಪುನ್ಲ ಸಹ ಪತಿತ ಪ್ರಪಂಚೋಡೆ ಬೊಕ್ಕ ಅಕುಲು ನಿವೃತ್ತಿ ಮಾರ್ಗದಕುಲಾದುಲ್ಲೆರು. ಸತ್ಯಗೊಟ್ಟು ಮಾತೆರ್ಲ ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೆರು. ನಿಕುಲು ಮುಲ್ಪ ಸಂಪೂರ್ಣ ಪಾವನೆಯರೆ ಬೈದರು. ದಯಪಂಡ ಇಂದು ಸಂಪೂರ್ಣ ಪತಿತ ಪ್ರಪಂಚವಾದುಂಡು. ಒರಿಲ ಪಾವನೆರಿಜ್ಜೆರು. ತ್ರೇತಾಯುಗೊಕ್ಕುಲ ಸಹ ರಡ್ಡು ಕಲೆ ಕಡಿಮೆ ಕಡಿಮೆ ಪಂದು ಪನ್ನೊಡಾಪುಂಡು. ಸತ್ಯಯುಗೊಟ್ಟು 14 ಕಲೆಕುಲು ಉಪ್ಪುಂಡು. ತ್ರೇತಾಯುಗೊಟ್ಟು ರಡ್ಡು ಕಲೆಕುಲು ಕಡಿಮೆಯಾದ ಉಡುಪುಂಡು. ಐನೆರ್ದವರ ಅಂತ್ಯೊಡು ರಡ್ಡು ತರದ ಜೋಕುಲ ಸಹ ಉಪ್ಪೆರು. ಐನೆರ್ದವರ ಕ್ಷತ್ರಿಯರು ಪಂದು ಪನ್ನೊಡಾಪುಂಡು. ರಡ್ಡು ಕಲೆಕುಲು ಕಡಿಮೆ ಆಪುನೆರ್ದವರ ಒಂತೆ ಕೊರತೆಯಾದ ಬುಡ್ಪುಂಡು. ವಾಸ್ತವೊಡು ತ್ರೇತೊನು ಸ್ವರ್ಗ ಪಂದ್ ಪನ್ಪುಜೆರ್. ಸ್ವರ್ಗಲ ಸತ್ಯಯುಗನೇ ಆದುಂಡು. ನಿಕುಲು ಜೋಕುಲು ಸತ್ಯಯುಗಕ್ಕಾದ್ ತಯಾರಿ ಮಲ್ಪೊಡಾಪುಂಡು. ಒಂಜಿ ವೇಳೆ ವಿಕಾರೊಡು ಬುರ್ದು ಪೋಯರ್ಡ ಸ್ವರ್ಗೊಡು ಬರ್ರೆ ಸಾಧ್ಯ ಇಜ್ಜಿ. ಮೂಲ ಪಾತೆರ ಪತಿತ ಆಯೆರೆ ಬಲ್ಲಿ. ಶಿವಬಾಬಾಗಂತೂ ಗೊತ್ತುಂಡು ಆಂಡ ಒರಿಯೊರಿಯನ್ಲಾ ಏತ್ ಕೇನುನಿ. ಅಪವಿತ್ರ ಆದ್ ಐಡ್ದ್ ಬೊಕ್ಕ ಮುಚ್ಚಿದ್ ದೀವೊಂಡೆರ್ಡ ಮಸ್ತ್ ಮಸ್ತ್ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಟ್ರಿಬ್ಯುನಲ್ ಏಪ ಕುಲ್ಲುಂಡೋ ಅಪಗ ಈ ಬಾಬಾ ಸಹ ಕುಲ್ಲುವೆರ್. ಧರ್ಮರಾಜೆಲಾ ಕುಲ್ಲುವೆರ್. ಐಡ್ದ್ ಬೊಕ್ಕ ಧರ್ಮರಾಜೆ ತೆರಿಪಾವೆರ್ ನಿಕುಲು ಇಂಚಿನ ಸಮಯಡ್ ವಿಕಾರೊಡು ಪೋಯರ್ ಅಂಚನೆ ಸಭೆಟ್ ಕುಲ್ದರ್ ತೆರಿಪಾಯಿಜರ್. ಆಯಿನೆಡ್ದಾವರ ಇತ್ತೆ ಶಿಕ್ಷೆನ್ ಅನುಭವಿಸಲೆ. ಆಯಿನೆಡ್ದಾವರ ಬಾಬಾ ತೆರಿಪಾವೆರ್ ಜೋಕುಲೆ ಮಸ್ತ್ ಎಚ್ಚರಿಕೆಡ್ ಉಪ್ಪುಲೆ. ಏಪಲ ವಿಕಾರೊಡು ಪೋದು ಕುಡ ಇಡೆಗ್ ಬತ್ತ್ದ್ ಕುಲ್ಯರೆ ಸಾಧ್ಯ ಇಜ್ಜಿ. ಇಂಚ ಮಸ್ತ್ ಸೇವಾ ಕೇಂದ್ರೊಡು ಬತ್ತ್ದ್ ಕುಲ್ಲುವೆರ್. ಬಾಬಾಗ್ ಗೊತ್ತುಂಡು ಒಂಜಿ ವೇಳೆ ಕುಲ್ಲೊಡ್ಚಿ ಪಂದ್ ತೆರಿಪಾಯೆರ್ಡ ಅಸುರಾದ್ ಕುಡ ವಿಘ್ನೊನು ಪಾಡುವೆರ್. ಸತ್ರು ಆದ್ ಬುಡ್ಪೆರ್. ಗಡಿಬಿಡಿ ಮಲ್ಪೆರೆ ಸುರು ಮಲ್ಪುವೆರ್. ಇಂದೆಕ್ ಪತಿತ ರಾಜ್ಯ, ಮುಳ್ಳುದ ಪ್ರಪಂಚ ಪಂದ್ ಲೆಪ್ಪುವೆರ್. ರಾಜ ರಾಣಿಯೆರಂತೂ ಇಜ್ಜೆರ್. ಮುಖ್ಯಮಂತ್ರಿ ಎಂಚೋ ಅಂಚನೆ ಪ್ರಜೆಕುಲು. ಅಕುಲು ಈ ಪಾತೆರೊನು ತೆರಿಯೊಂದಿಜ್ಜೆರ್. ಸತ್ಯ ಬಾಬಾನ ಸತ್ಯ ಜೊತೆ ಸತ್ಯವಾದುಪ್ಪೊಡು. ಸತ್ಯ ಹೃದಯದಕಲ್ನ ಮಿತ್ತ್ ಸಾಹೇಬ್ ಬಾಬಾ ರಾಜಿ ಆಪೆರ್. ಬುದ್ಧಿದ ಬೀಗೊನು ಓಪನ್ ಮಲ್ಪುವೆರ್. ಸತ್ಯ ಹೃದಯ ಇಜ್ಜಂದೆ ಇತ್ತ್ಂಡ ಬೀಗೊನು ಓಪನ್ ಮಲ್ಪುಜೆರ್. ನಲ್ಲ ಬಾಡುದು ಪೋಪೆರ್. ವಿಘ್ನೊಲು ಬರೊಂದುಪ್ಪುಂಡು. ಆಯಿನೆಡ್ದಾವರ ಬಾಬಾ ತೆರಿಪಾವೆರ್ ಶಾಸ್ತ್ರೊಡ್ಲ ಸಹ ಬರೆತೆರತ್ತೆ. ಇಂದ್ರ ಸಭೆಟ್ ಪತಿತೆರ್ ಬತ್ತ್ದ್ ಮುಚ್ಚಿದ್ ದೀವೊಂದು ಕುಲ್ಲುದು ಬುಡ್ಪೆರ್. ಮುಲ್ಪ ಅತ್ತ್ಂಡ ಸೇವಾ ಕೇಂದ್ರೊಡು ಅಂಚನೆ ಬತ್ತ್ದ್ ಕುಲ್ಲುವೆರ್. ಎಂಚಿನ ಆಪುಂಡು ಪಂದ್ ತೂಪೆರ್. ಬೊಕ್ಕ ಕನ್ಯೆರ್ನ್ಲ ತೂಪೆರ್. ಚಂಚಲತೆ ಮಲ್ಪುವೆರ್. ಇತ್ತೆ ಬೇಹದ್ದ ಬಾಬಾ ಬತ್ತ್ದ್ ಜೋಕುಲೆಗ್ ತೆರಿಪಾವೆರ್. ಗೀತೆಡ್ ಬಾಬಾಗ್ ಬದಲಾದ್ ಕೃಷ್ಣನ ಪುದರ್ನ್ ಪಾಡ್ದುಪ್ಪುವೆರ್. ಪ್ರಪಂಚದಕಲೆಗ್ ಗೊತ್ತಿಜ್ಜಿ. ಭಗವಂತೆ ಅಂತೂ ಸ್ವಯಂ ಜ್ಞಾನ ಸಾಗರ ಆದುಲ್ಲೆರ್. ಆರೇ ಕುಲ್ಲುದು ತೆರಿಪಾದ್ ಕೊರ್ಪೆರ್. ಆ ಬಾಬಾನೇ ನೆನಪು ಮಲ್ಪುವೆರ್. ದಾಯೆ ಪಂಡ ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು. ನಿಕುಲು ಇತ್ತೆ ನೆನಪುದ ಯಾತ್ರೆಡ್ ಉಲ್ಲರ್. ತೀರ್ಥಯಾತ್ರೆಡ್ಲ ಏಪೊಲ ಏರ್ಲ ವಿಕಾರೊಡು ಪೋಪುಜೆರ್. ಐದಾವರ ಇಂದು ದೀರ್ಘ ಯಾತ್ರೆಯಾದುಂಡು. ಆಯಿನೆಡ್ದಾವರ ಒಲ್ಪ ಆಂಡಲ ಜೀವನೊಡುಪ್ಪರು ಅಡೆ ಮುಟ್ಟ ಪಂಡ ಓಡೆ ಮುಟ್ಟ ಜೀವನೊಡುಪ್ಪರು ಅಡೆ ಮುಟ್ಟ ಯಾತ್ರೆಡ್ ಉಪ್ಪರು. ಯಾತ್ರೆಡ್ ನಡತೊಂದು ನಡತೊಂದು ವಿಕಾರೊಡು ಬುಡಿಯರ್ಡ ಪುಡಿ ಪುಡಿಯಾದ್ ಬುಡ್ಪರ್. ಈ ವಿಚಾರೊನು ಮಲ್ತೊನೊಡಾಪುಂಡು. ಎಂಕುಲು ಯಾತ್ರೆಡ್ ಉಲ್ಲ ಆಯಿನೆಡ್ದಾವರ ವಿಕಾರೊಡು ಪೋಯೆರೆ ಬಲ್ಲಿ. ಇತ್ತೆದ ಪ್ರಪಂಚ ಅಂತೂ ಮಸ್ತ್ ಕೊಳಕಾದುಂಡು. ತೀರ್ಥ ಸ್ಥಾನೊಡು ಮಾರ್ಗದರ್ಶಕಲು ಮಸ್ತ್ ಕೊಳಕಾದುಪ್ಪೆರ್. ಈ ಬ್ರಹ್ಮ ಬಾಬಾ ಅನುಭವಿಯಾದುಲ್ಲೆರ್. ಆಯಿನೆಡ್ದಾವರ ಬಾಬಾ ಬತ್ತ್ದ್ ಮಾತೆರೆಗ್ಲಾ ಹೆಚ್ಚಿಗೆ ಕಣ್ಣೀರ್ ಬೊಕ್ಕ ಮಾತೆರ್ನ್ ಸಣ್ಣ ಸ್ವಂತ ಆದ್ ಮಲ್ತೊನುವೆರ್. ಜಗದಂಬ ಶಕ್ತಿ ಸೇನೆ ಪಂದ್ ಗಾಯನ ಮಲ್ಪುವೆರ್. ಬಾಬಾಲ ತೆರಿಪಾವೆರ್ ಜೋಕುಲೆ ಈ ವಿಚಾರೊನು ದೀವೊನ್ಲೆ ಎಂಕುಲು ಎಂಚಿನ ಕರ್ಮೊನು ಮಲ್ತವನ ಅಂಚಿನ ಕರ್ಮೊನು ಬೇತೆಕುಲು ಮಲ್ಪುವೆರ್. ಒಂಜಿ ವೇಳೆ ಬ್ರಹ್ಮಕುಮಾರ ಕುಮಾರಿಯೆರಡೆ ಒವ್ವೇ ವಿಕಾರ ದೇಹಾಭಿಮಾನ ಅತ್ತ್ಂಡ ಲೋಭ ಇಂಚಿನವು ಇತ್ತ್ಂಡ ಸೇವೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐಡ್ದ್ ಬೊಕ್ಕ ಅನುತ್ತೀರ್ಣ ಆದ್ ಬುಡ್ಪೆರ್. ಜಿಜ್ಞಾಸುಲು ಬೇಜಾರಾದ್ ಬುಡ್ಪೆರ್. ಒಂಜಿ ವೇಳೆ ಬ್ರಹ್ಮಕುಮಾರಿ ಎಡ್ಡೆ ಆದ್ ಉತ್ತೆರ್ಡ ಅವಶ್ಯವಾದ್ ಸೇವಾ ಕೇಂದ್ರೊನು ಎಡ್ಡೆ ಆದ್ ನಡಪವೊಲಿ. ಏರ್ ಎಡ್ಡೆ ಸೇವೆ ಮಲ್ಪುವೆರ್ ಅಕುಲು ಮಹಾರಾಜ ಮಹಾರಾಣಿ ಆಪೆರ್. ಕಡಿಮೆ ಸೇವೆ ಮಲ್ತೆರ್ಡ ಮಹಾರಾಜ ಮಹಾರಾಣಿನಿ ದಾಸ ದಾಸಿಯಾದ್ ಬುಡ್ಪೆರ್. ಲಕ್ಷ್ಮೀ ನಾರಾಯಣೆರ್ನ ಕೈತಲ್ ದಾಸ ದಾಸಿಯೆರ್ಲಾ ಉಪ್ಪುವೆರತ್ತೆ. ಅಕುಲಂತೂ ರಾಜ ರಾಣಿಯೆರ್ನ ಜೊತೆಟೇ ಉಪ್ಪುವೆರ್. ಮುಲ್ಪ ನಿಕುಲು ಮನುಷ್ಯರೆರ್ದ್ ದೇವತೆ ಆವೊಂದುಲ್ಲರ್. ನಿಕುಲು ಇತ್ತೆ ಯಾತ್ರೆಡ್ ಉಲ್ಲರ್. ಒಂಜಿ ವೇಳೆ ಯಾತ್ರೆನ್ ಮರತರ್ಡ ಶಿವಬಾಬಾ ಅತ್ತ್ಂಡ ಅಕಲ್ನ ಮಧುರ ಇಲ್ಲ್ನ್ ಮರತೆರ್ ಪಂಡ ಮಾಯೆದ ಪೆಟ್ಟ್ ಅತಿ ಮಸ್ತ್ ಜೋರಾದ್ ಬೂರುಂಡು. ನಿಕುಲು ಮಸ್ತ್ ಪುರುಷಾರ್ಥ ಮಲ್ಪೊಡು. ವಿಕಾರೊರ್ದು ದೂರ ಉಪ್ಪೊಡಾಪುಂಡು. ಮುಲ್ಪ ಒವ್ವೇ ಪಾತೆರೊನು ಮುಚ್ಚಿದೀಯೆರೆ ಸಾಧ್ಯ ಇಜ್ಜಿ. ಶಿವಬಾಬನೊಟ್ಟಿಗೆ ಎಂಚಿನಲ ಮುಚ್ಚಿದೀಯೆರೆ ಸಾಧ್ಯ ಇಜ್ಜಿ. ಶಿಕ್ಷೆನ್ ಅಂತೂ ಆರೇ ಕೊರೊಡಾಪುಂಡು. ಅಪ್ಪ ಅಮ್ಮನ ಅನುಸರಣೆ ಅನುಸರಿಸಲೆ ಪಂದ್ ಪನೊಡಾಪುಂಡು. ಐಡ್ದಾವರ ಬಾಬಾ ಆ ರೀತಿ ಎಂಚಿನಾಂಡಲ ಮಲ್ಪುವೆರ್. ಬಾಬಾನ ಕೈತಲ್ ಮಸ್ತ್ ಜನ ಉಪ್ಪುವೆರ್. ಆರ್ನ ಪಾತೆರ ಕತೆಡ್ದೇ ಮೊಕುಲು ಪತಿತೆರೆರ್ದ್ ಪತಿತೆರ್ ಪಂದ್ ಗೊತ್ತಾದ್ ಬುಡ್ಪುಂಡು. ಕೆಲವೆರ್ ಆತೇ ಪರಿಶ್ರಮರ್ದ್ ಪವಿತ್ರ ಆದ್ ಉಪ್ಪುವೆರ್. ಐಡ್ದ್ ಬೊಕ್ಕ ಮುರಳಿಡ್ ತೆರಿಪಾವೊಡಾಪುಂಡು. ಮಸ್ತ್ ಜನ ಮುಚ್ಚಿದ್ ದೀವೊನುವೆರ್. ಯಾತ್ರೆಡ್ ವಿಕಾರೊಡು ಪೋಪುನ ಅಂತೂ ಮಸ್ತ್ ಹಾಳಾದುಂಡು. ನಿಕುಲು ವಿಜಯಮಾಲೆಡ್ ಪೋಣಿಸ ನೇಯ್ತಿನಕುಲಾದುಜ್ಜರ್. ಎಂಕುಲು ಸೂರ್ಯವಂಶ ಆದುಪ್ಪೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಐಡ್ದಾವರ ಯಾತ್ರೆಡ್ ನಡತೊಂದು ಏಪಲ ಅಪವಿತ್ರ ಆಯೆರೆ ಬಲ್ಲಿ. ಯಾತ್ರೆಡ್ ಉಲ್ಲೆ ಪನ್ಪಿನೆನ್ ಜೋಕುಲು ಮರತೊಂದುಪ್ಪುವೆರ್. ಇಡೀ ದಿನೊಟು ಒಂಜಿ ಗಂಟೆ ಅತ್ತ್ಂಡ ಅರ್ಧ ಗಂಟೆಲ ಸಹ ನೆನಪುಡು ಮಲ್ಪುಜೆರ್. ಬಾಬಾನ ನೆನಪುಡುಪ್ಪುನಿ ಮಸ್ತ್ ಪರಿಶ್ರಮ ಆದುಪ್ಪುಂಡು. ಐಡ್ದ್ ಬೊಕ್ಕ ಶ್ರೀಮಂತ ಮನೆತನೊಡ್ಲ ಬತ್ತ್ದ್ ದಾಸ ದಾಸಿಯೆರ್ನ ಪದವಿನ್ ಪಡೆಪೆರ್. ಪುರುಷಾರ್ಥ ಮಲ್ಪುಲೆ ಪತಿತ ಮಾತಾಪಿತೆರ್ನ ಸಿಂಹಾಸನ ಅಧಿಕಾರಿಯಾಲೆ. ಅಂಚನೆ ಸಿಂಹಾಸನ ಅಧಿಕಾರಿಯಾದ್ ತೋಜಿಪಲೆ. ಇಜ್ಜಿ ಪಂದಿತ್ತಿನ ಮೊಕುಲು ಕುಪುತ್ರೆರ್ ಸರಿಯಾಯಿನ ರೀತಿಡ್ ನಡಪುಜೆರ್ ಪಂದ್ ಬಾಬಾ ಪನ್ಪೆರ್. ನಿಕುಲು ಬ್ರಾಹ್ಮಣೆರ್ ಯಾತ್ರೆಡ್ ಉಲ್ಲರ್. ಒಂಜಿ ವೇಳೆ ಇಂಚಿನ ನಡವಳಿಕೆನ್ ನಡತ್ದ್ ಕುಲೊಕ್ಕು ಕಲಂಕಿತ ಆಯೆರ್ ಪಂದಿತ್ತುಂಡ ಮಸ್ತ್ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಜನ್ಮ ಜನ್ಮಾಂತರೊಡ್ ಅಂತು ಗರ್ಭ ಜೈಲ್ದ ಪಕ್ಷಿಯಾದುಲ್ಲರ್. ಆ ಸಮಯಡ್ ಮನುಷ್ಯರು ಪಂಜರದ ಪಕ್ಷಿಯಾದುಪ್ಪೆರ್. ಗಳಿಗೆ ಗಳಿಗೆಲ ಶಿಕ್ಷೆನ್ ಅನುಭವಿಸುವೆರ್. ನಿಕುಲಂತೂ ಇತ್ತೆ ಗರ್ಭ ಮಹಲುಡ್ ಪೋವೊಡಾಪುಂಡು. ಐಡ್ದಾವರ ಏತೊಂಜಿ ಪರಿಶ್ರಮ ಮಲ್ಪೊಡು. ಭಲೆ ನಿಕುಲು ಒಲ್ಪನೆ ಕುಲ್ಲೊಲಿ ರೈಲ್ ಡೇ ಉಪ್ಪುಲೆ ಅತ್ತ್ಂಡ ಒಲ್ಪನೆ ನಿಕುಲು ಯಾತ್ರೆಡ್ ಪೋಲೆ ಆಂಡ ಬಾಬನ ನೆನಪುಡು ಉಪ್ಪೊಡಾಪುಂಡು. ಎಂಕುಲು ನಾರಾಯಣ ಅತ್ತ್ಂಡ ಲಕ್ಷ್ಮಿನ್ ವರಿಸಾವ ಪಂದ್ ಮಾತೆರ್ಲಾ ಪನ್ಪೆರ್. ಐನೆಡ್ದಾವರ ಈ ರೀತಿಯಾದ್ ತೋಜಿಪಾಲೆ. ಪದವಿನೇ ಪಡೆಯಿಜರ್ ಪಂದಿತ್ತ್ಂಡ ಬೊಕ್ಕ ದಾದ ಮಲ್ಪುವರ್. ಬಾಬಾ ಎಚ್ಚರಿಕೆನ್ ಕೊರ್ಪೆರ್. ಬಾಬನ ಕೈತಲ್ ಬರ್ಪರ್ ಪಂದಿತ್ತ್ಂಡ ಬಾಬಾ ಎಡ್ಡೆ ತೆಲಿಪವೆರ್ ಬೊಕ್ಕ ಖುಷಿ ಪಡಿಸವೆರ್. ಕೆಲವೆರಂತೂ ಮೋಹದ ಕೀಟಲು ಈ ರೀತಿ ಉಲ್ಲೆರ್. ಎಂಚ ಕೋತಿದ ಸಮಾನ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೆರ್ದ್ ಬುದ್ಧಿ ಯೋಗ ತುಂಡಾಪುನನೇ ಇಜ್ಜಿ. ಏರ್ ಅಪವಿತ್ರ ಆದುಪ್ಪೆರ್ ಐಡ್ದ್ ಬೊಕ್ಕ ಬರೆಪೆರ್ ಬಾಬಾ ಎಂಕುಲು ಸೋಲುನು ಅನುಭವಿಸ್ಯ ಕಾಮದ ಗುಣಿಡ್ ಪಂಡ ಕಾಮದ ಗುಂಡಿಡ್ ಬೂರ್ದು ಬುಡಿಯ. ಇಂಚಿನಕುಲು ಪುಡಿ ಪುಡಿ ಆದ್ ಬುಡ್ಪೆರ್. ಐನೆಡ್ದಾವರ ಬಾಬಾ ಎಚ್ಚರಿಕೆ ಕೊರೊಂದುಪ್ಪೆರ್ ನಿಕುಲು ಯಾತ್ರೆಡ್ ಉಲ್ಲರ್. ಐನೆಡ್ದಾವರ ಕಾಮ ಉಪ್ಪ ವಿಕಾರ ಉಪ್ಪೆರೆ ಬಲ್ಲಿ. ಇಜ್ಜಿ ಪಂದಿತ್ತ್ಂಡ ಮಸ್ತ್ ದುಃಖಿ ಆದುಪ್ಪರ್. ಬಾಬಾರ್ದ್ ವೈಕುಂಠದ ಆಸ್ತಿನ್ ಪಡೆಯೊಡು ಪಂದಿತ್ತ್ಂಡ ಮರತುರ್ಲ ಸಹ ತಮ್ಮ ಸತ್ಯನಾಶ ಮಲ್ತೊನ್ರೆ ಬಲ್ಲಿ. ಕಾಮ ಮಹಾಶತ್ರು ಆದುಂಡು. ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುನಂಚಿನ ಆದುಂಡು. ಮೃತ್ಯು ಲೋಕಡ್ ಮಾತೆರ್ಲಾ ಆದಿ ಮಧ್ಯ ಅಂತ್ಯ ದುಃಖನ್ ಭೋಗಿಸವೊಂದುಪ್ಪೆರ್. ಸತ್ಯಯುಗನ್ ಅಮರ ಲೋಕ ಪಂದ್ ಪನೊಡಾಪುಂಡು. ಅಮರನಾಥ ಶಿವಬಾಬನ ಕಥೆನ್ ಕೇನುನೆಡ್ದಾವರ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ವೃದ್ಧ ಮಾತೆಯರು ಬೊಕ್ಕ ಕನ್ಯೆಯರು ವಿಕಾರೊರ್ದು ಪಾರಾದುಪ್ಪೆರ್. ವಿಧವೆಯರ್ಲ ಸಹ ಮಸ್ತ್ ಭಾಗ್ಯಶಾಲಿಯಾದುಲ್ಲೆರ್. ಪತಿಯೆರ್ನ ಪತಿಯಂತೂ ಶಿವಬಾಬಾ ಆದುಲ್ಲೆರ್. ಈಶ್ವರ್ಯ ಪಾಠಶಾಲೆಡ್ ಬತ್ತುದು ಮುರಳಿನ್ ಕೇನೊಂದುಪ್ಪೆರ್ ಪಂದಿತ್ತ್ಂಡ ಪೊಸ ಪೊಸ ಪಾತೆರೊನು ಕೇನುವೆರ್. ಬೇಹದ್ದ ಬಾಬಾ ಸ್ವರ್ಗ ಪವಿತ್ರ ಪ್ರಪಂಚದ ಮಾಲೀಕರಾದ್ ಮಲ್ಪುವೆರ್ ಪಂದಿತ್ತ್ಂಡ ತಕ್ಷಣ ಪವಿತ್ರ ಆದ್ ಬುಡ್ಪೆರತ್ತೆ. ಮೋಸ ಪೋವೊಂದುಪ್ಪುವೆರ್. ವಿಷನು ಪರೊಂದು ಉಪ್ಪುವೆರ್ ಪಂದಿತ್ತ್ಂಡ ಧಾರಣೆಯಾದುಪ್ಪುಜಿ. ಇಂದೆಟ್ ಬಂಗಾರದ ಪಾತ್ರೆ ಬೋಡು. ಬಾಬಾ ನಿರಂಕಾರಿಯಾದ್ ಪತಿತ ಪ್ರಪಂಚಡ್ ಬರೊಡಾಪುಂಡು. ಎನನ್ ಕೇವಲ ಜೋಕುಲೇ ತೆರಿಯೊಂದೆರ್. ಐಟ್ಲ ಸಹ ಮಾಯೆ ಕೆಲ ಕೆಲವೆರೆನ್ ಮೂಂಕುನು ಪತ್ತುದು ಬೂರ್ಪಾದ್ ಬುಡ್ಪುಂಡು. ಅಕುಲು ಗೌರವ ಕೊರ್ಪುಜೆರ್. ಆಹೋ! ಭಗವಂತೆ ಎಂಕ್ಲೆಗ್ ಓದಾವೆರ್. ಎಂಕುಲು ಏತೊಂಜಿ ಭಾಗ್ಯಶಾಲಿಯಾದುಲ್ಲ. ಬಾಬಾ ಏತೊಂಜಿ ಸಾಧಾರಣ ಶರೀರದ ಕುಲ್ಲುದೆರ್. ಐಡ್ದಾವರ ನಿಕುಲು ಜೋಕುಲ ಸಹ ನಿರಂಕಾರಿಯಾದುಪ್ಪೊಡಾಪುಂಡು. ಆರ್ ನಿರಂಕಾರಿಯಾದುಲ್ಲೆರ್. ಅರೆಗ್ ದೇಹದ ಅಹಂಕಾರ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಐನೆಡ್ದಾವರ ನಿಕುಲ್ಲ ಸಹ ನಿರಂಕಾರಿಯಾಲೆ. ನಿಕುಲು ಸೈತೆರ್ಡ ತಮ್ಮ ಪಾಲಿಗೆ ಜಗತ್ತೇ ಸೈತಿಲೆಕ. ನಿಕುಲಿತ್ತೆ ಬಾಬನ ಕೈತಲ್ ಪೋವೊಡಾಪುಂಡು. ಐಡ್ದಾವರ ಈ ಸ್ಮಶಾನೊನು ದಾಯೆಗ್ ನೆನಪು ಮಲ್ಪುನಿ. ನಿಕುಲ್ನೊಟ್ಟಿಗೆ ಈ ರೀತಿ ಪಾತೆರೊಂದುಪ್ಪುಲೆ. ಅಪಗ ಖುಷಿತ ನಶೆ ಏರುಂಡು. ಸದಾ ಪ್ರಫುಲ್ಲಿತ ಆದುಪ್ಪುವರ್. ಎಂಕುಲು ಬಾಬನ ಜೊತೆ ಯಾತ್ರೆಡ್ ಉಲ್ಲ. ಬಾಬಾ ಲೆತೊಂದು ಪೋಯೆರೆ ಬೈದೆರ್. ಐನೆಡ್ದಾವರ ಮಾಯೆ ಒಲ್ಪಲ ಕೆಬಿ ತುಂಡು ಮಲ್ಪಂದೆಪ್ಪಡ್. ಅಂಚಿನಕ್ಲೆಗ್ ಕೇಂಡಲ ಸಹ ಧಾರಣೆ ಆದುಪ್ಪುಜಿ. ಖುಷಿತ ನಶೆ ಏರುಜಿ. ಮಸ್ತ್ ಜನಕ್ ದಾನ ಮಲ್ಪೆರ್ ಪಂದಿತ್ತ್ಂಡ ಮಸ್ತ್ ಜನತ ಆಶೀರ್ವಾದ ತಿಕ್ಕುಂಡು. ಜ್ಞಾನ ಮಾರ್ಗಡು ಮಾತೆರ್ನ ಜೊತೆ ಮಧುರ ಆದುಪ್ಪೊಡು. ಉಪ್ಪು ನೀರಾಯೆರೆ ಬಲ್ಲಿ. ವಿಕಾರಿ ಸಂಬಂಧದೊಟ್ಟಿಗೆ ಅಂಚನೆ ದೈವಿ ಸಂಬಂಧದ ರಡ್ಡತ್ತೊಟ್ಟಿಗೆ ಸಂಬಂಧವನ್ನು ನಿಭಾಯಿಸೊಡಾಪುಂಡು. ರಡ್ಡ್ ಕಡೆ ಸ್ನೇಹಿಯಾದುಪ್ಪೊಡಾಪುಂಡು. ಬಾಬಾ ತನ್ನ ಸುಪುತ್ರ ಜೋಕ್ಲೆನ್ ತೂದು ಖುಷಿ ಆಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾ ಪಿತಾ ಬಾಪ್ ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಇತ್ತೆ ಎಂಕುಲು ಯಾತ್ರೆಡುಲ್ಲ. ಆಯಿನೆಡ್ದಾವರ ಮಸ್ತ್ ಎಚ್ಚರಿಕೆಡ್ ನಡಪೊಡಾಪುಂಡು. ಅವಶ್ಯವಾದ್ ಪವಿತ್ರ ಆದುಪ್ಪೊಡಾಪುಂಡು. ರಡ್ಡ್ ಬಾಬನ ಸಮಾನ ನಿರಂಕಾರಿಯಾದುಪ್ಪೊಡಾಪುಂಡು. ಎಂಕುಲು ಬಾಬನ ಕೈತಲ್ ಪೋವೊಡಾಪುಂಡು. ಐನೆಡ್ದಾವರ ಮಾತೆರ್ದಲ ಮಮತ್ವನ್ ದೆಪ್ಪೊಡಾಪುಂಡು. ನಿಕುಲೆಡ್ಲ ನಿಕುಲೇ ಪಾತೆರೊಂದು ಸದಾ ಪ್ರಫುಲ್ಲಿತ ಆದುಪ್ಪೊಡಾಪುಂಡು. ವರದಾನ. ಮಲ್ಪವನಂಚಿನಾರ್ ಮಲ್ಪವೊಂದುಲ್ಲೆರ್. ಈ ಸ್ಮೃತಿತ ಮುಖಾಂತರ ನಿಮಿತ್ತಾಲೆ ಪ್ರತಿ ಕರ್ಮ ಮಲ್ಪುನಂಚಿನಾರ್ ನಿಶ್ಚಿಂತ ಚಕ್ರವರ್ತಿ ಭವ. ನಡಪವನಂಚಿನಾರ್ ನಡಪವೊಂದುಲ್ಲೆರ್. ಮಲ್ಪವನಂಚಿನಾರ್ ಮಲ್ಪವೊಂದುಲ್ಲೆರ್. ಈ ಸ್ಮೃತಿತ ಮುಖಾಂತರ ನಿಮಿತ್ತಾಲೆ ಮಾತಾ ಕರ್ಮ ಮಲ್ತೊಂದು ಪೋನಗ ನಿಶ್ಚಿಂತ ಚಕ್ರವರ್ತಿ ಆದುಪ್ಪರ್. ಯಾನ್ ಮಲ್ತೊಂದುಲ್ಲೆ ಈ ಭಾನ ಬನ್ನಗ ನಿಶ್ಚಿಂತ ಆಯೆರೆ ಸಾಧ್ಯ ಇಜ್ಜಿ. ಆಂಡ ಬಾಬನ ಮೂಲಕ ನಿಮಿತ್ತ ಆದುಲ್ಲೆ. ಈ ಸ್ಮೃತಿ ಚಿಂತೆ ಇಜ್ಜಂದಿನ ಅತ್ತನ ನಿಶ್ಚಿಂತ ಜೀವನದ ಅನುಭವ ಮಲ್ಪವನಿ ಎಲ್ಲೆ ದಾದಾಪುಂಡು ಪನ್ಪುನೆತ್ತ ಬಗ್ಗೆ ಚಿಂತೆ ಇಜ್ಜಿ. ಅಕ್ಲೆಗ್ ಈ ನಿಶ್ಚಯ ಉಪ್ಪುಂಡು. ಎಂಚಿನ ಪೂರ ಆಪುಂಡು ಅವು ಎಡ್ಡೆವು. ಬೊಕ್ಕ ಎಂಚಿನ ಆವೊಂದುಂಡು ಅವು ನಲ್ಲ ಮಸ್ತ್ ಎಡ್ಡೆವು. ದೇಪಂಡ ಮಲ್ಪವನಾರ್ ಎಡ್ಡೆಡ್ ಮಲ್ಪವೊಂದುಪ್ಪೆರ್. ಅಂಚನೆ ಬಾಬಾ ಸ್ಲೋಗನ್ ಪನ್ಪೆರ್. ತಮ್ಮ ಶಾಂತಿ ಬೊಕ್ಕ ಸುಖದ ವೈಬ್ರೇಷನ್ ರ್ದ್ ಪ್ರತಿ ಒರಿಯಗ್ಲ ಸುಖ ನೆಮ್ಮದಿದ ಅನುಭೂತಿ ಮಲ್ಪಲೆ. ಅಪಗ ಪನ್ಪೆರ್ ಸತ್ಯ ಸೇವಾಧಾರಿ. ಅಚ್ಚಾ. ಓಂ ಶಾಂತಿ.